ಮಣ್ಣ್ ಮರಿಯಾದ್ ತುಚ್ಚಿಂಡ್. ಅವೊಂಜಿ ಕಾಲಡ್ ಲೋಕ ಪಚ್ಚ ಪಜಿರ್ ಕಂಡ ಬೈಲ್ ಗುಡ್ಡೆ ಕಾಡ್ ತಾರಬಾರೆ ತೋಟೊಲು ದಿಂಜಿ ಮೆರೆಪಿ ಪೊರ್ತು. ಸಂಪುದ ಕರೆಗಾಳಿ ಬೀಜಿದ್ ಬನ್ನಗ ಮೆಯ್ ಇರ್ಮೆನ ಆವೊಂದಿತ್ತ್ಂಡ್. ಆ ಕಾಲಡ್ ನಮ್ಮ ಪೆರಿಯೆರ್ನ ನೆತ್ತೆರ್ ಬೆಗರಾದ್ ಜತ್ತೊಂದಿತ್ತ್ಂಡ್ ಸತ್ಯ ಬುಲೆ ಬುಲೆಪಿ ಕಂಡ ಬೈಲ್ಡ್. ಇನಿ ಆ ಕಂಡ ಬೈಲಿನ ಅಭಿವೃದ್ಧಿದ ಪುದರ್ಡ್ ನಿಗುತ್ತುದು ಮರಗುಡ್ಡೆ ಕಾಡುನು ಕಡ್ತುದು ನೀರ ಒಸರನ್ನು ಬಚ್ಚಾದ್ ನಮ್ಮ ಪೆರಿಯೆರ್ ನಡತಿ ಸಾದಿನ ಮಾಜಾದ್ ನರಮಾನಿ ಮೆರೆಪಿ ಪೊರ್ತು ಪೆರಿಯಕುಲ್ ಪಂತಿನ ಪಾತೆರ ಮಣ್ಣು ಮರಿಯಾದು ತುಚ್ಚು. ಇನಿ ಆ ಪಾತೆರ ಸತ್ಯಗ ಸತ್ಯಾದು ಬತ್ತುಂಡು ನರಮಾನಿನ ಅದಪು ಅಹಂಕಾರನ್ ಪೊಲ್ತುಂಡು. ನರಮಾನಿ ಮಲ್ತಿನ ಕರ್ಮ ಬೆರಿಪತ್ತೊಂದು ಮರ್ದದಾಂತಿ ಇಸಕಾರುನ ಸರ್ಪೆ ಮಾರಿ ಸೀಕಾದು ಉದಿಯ ಬೆಂದೊಂದುಂಡು. ಇಡೀ ಲೋಕೊಗು ಇನಿ ಜಡದೆರ್ತುದು ಇಸಕಾರೊಂದುಂಡು. ಅರ್ಧ ನರಮಾನಿ ಮಲ್ತಿ ಕರ್ಮ ತರೆಕ್ ಮೈತಿ ನೀರು ಕಾರಿಗೆ ಜತ್ತು ಬತ್ತುಂಡು. ಇನಿ ಮಣ್ಣು ಮರಿಯಾದು ತುಚ್ಚಿಂಡು. ಈ ಪೊರ್ಲ ಲೇಖನ ಬರೆತಿನಾರು ಹರ್ಷ ತುಳುನಾಡು.